ಹಾಯ್ ಯಾರು ನಿಕ್ಲ ಪ್ರೀತಿದ ವಜ್ರೇಶ್ ಪಾತ್ರನಿಲ್ಲ ತೊಂದರೆ ವೆಯ್ಟ್ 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 ನೋಡಿದಲೆ ఆయన బ్లాగ్ వచ్చి మాడయ్యన్న పత్తి ఇంకా గంటగా ఇట్లా ಬಂದುಲೆ ಮೊದಲು ಇದೆ ಮರಿ ಬಂತು ಅಲೆ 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 ಗಟ್ಟಿ ಬೋಯ್ ಚಕ್ ಮೋನ್ ಡೋರೆ ಆ ಪಣ್ಣನ ಸಂಬಳ ಮಂಜಲ್ ಪಾಡೋದಿಲ್ಲ ಬಂಗಾರಿಗೆ ಹೋಗಿ ದಾದಾ ಕೈದ ಏ ಆವು ಬೋಲ್ ನಾನು ಸರಿ ಎಕಡೆ ಹೋಗ್ತಾ ಬರ್ತೀನಿ ನೀವು ಹೇಳ್ತಾನೆ ನೀವು ಅಲ್ಲಿ ಹೋಗಿ ಹೊರ ಜಿಲ್ಲೆ ಒಂದು ಕನ್ನಡದ ನಡು ಗ್ಯಾಪ್ ಕೊಡ್ಲಿ ನಡು ಗ್ಯಾಪ್ ಕೊಡ್ತೆ ನಡು ಕಾಲಿ ಕೈ ಬಿಟ್ಟೆ ಸಿಗರಲಿ ನೀ ಇಂಚಿ ಬರಕ ಸಿಗರಲಿ ನೀರು ಬಾ ನೀರು ಕೌಶಿಕ್ కొంచెంగా ಅದ ಈಗ ಇತ್ತ ನೀರು ತೇಪಡೋದ ಓಡಬಹುದು ಏ ಸ್ವಾಮಿ ಸ್ವಾಮಿ ಬರ್ತೇವೆ ಸ್ವಾಮಿ ಸ್ವಾಮಿ ಬರ್ತೇವೆ ಸ್ವಾಮಿ ಬರ್ತೇವೆ ಸ್ವಾಮಿ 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 ಬರ್ತೇವೆ ಮಾತು ಮುಗಿದ ಮಂಜಲ್ ಮುಗಿದು ಮಂಜಲ್ ಮಂಜಲ್
ಜಲ್ಲಿ ಸರ್ಪ್ರೈಸ್ ಕಾತೊಂದುಂಡು ಸರ್ಪ್ರೈಸ್ ಮಾತ್ರ ಪಿರಾವ್ರದ್ದು ಕಾತೊಂದುಂಡು ಅಣ್ಣ ಕೊರಿಯರ ತುಳುವೆರ ಎಂಚಕ್ಕೆ ಎನ್ನಗ ತುಳುವೆ ಪೆಲಕ ಇತ್ತಿಲಕ ತುಳುವೆ ಪೆಲಕ ಏತ ಒಂಜಿ ಮೆತ್ತನ ಆತೆ ಚೀಪೆ ಆತೆ ಕಮ್ಮೆನ ಅಂಚನೆ ನಮ್ಮ ತುಳುವೆರ್ಲ ಆತೆ ಎಡ್ಡ ಮನಸ್ಸು ದಕ್ಕಲು ಉವೆ ಒಂಜಿ ಸಮಸ್ಯೆ ಬತ್ನಲ್ಲ ಉವೆ ಒಂಜಿ ವಿಷಯ ಇತ್ತನಲ್ಲ ಸಲೀಸಾದ ಐನು ನಿರ್ವಹಣೆ ಮಂತೊಂದು ಪೋತ್ನ ಮೊದಲೇ ಬತ್ತಿನ ಅದೇ ಸಿಂಪಲ್ ಬಂಗನ ಬಡ ತೆರೆಗೆ ನೀತು ಹಲೋ ಪಪ್ಪನ ಕಂಪನಿ ಪಪ್ಪಡ ಮಲ್ತೊಂದು ಪಪ್ಪಡ ನೋಡ್ಸಿ ಪಪ್ಪನ ಕಂಪನಿ ಪಪ್ಪಡ ಮಲ್ತೊಂದು ಪಪ್ಪಡ ಪಪ್ಪನ ಕಂಪನಿ ಪಪ್ಪಡ ಮಲ್ತೊಂದು ಬಂದದು ಪಪ್ಪಡ ವನೊಚ್ಚಿ ಪಪ್ಪನ ಕಂಪನಿ ಪಪ್ಪಡ ಮಲ್ತೊಂದು ಪಪ್ಪಡ ವನೊಚ್ಚಿ ಪಪ್ಪನ ಕಂಪನಿ ಪಪ್ಪಡ ಪಪ್ಪನ ಕಂಪನಿ ಪಪ್ಪಡ ಮಂತೊಂದು ಪಪ್ಪಡ ಬನೊಚ್ಚಿ ಪಪ್ಪನ ಕಂಪನಿ ಪಪ್ಪಡ ಪನೊಚ್ಚಿ ಏಚಿನ ಪಪ್ಪನ ಕಂಪನಿ ಪಪ್ಪಡ ಮಂದಿನ ಕಂಪನಿ ಇದೆ ಬಲಿಪುಡು ನರ್ದನ ಪಪ್ಪನ ಕಂಪನಿ ಐತಾದಿಗೆ ಪಪ್ಪಡ ಪಪ್ಪನ ಕಂಪನಿ ಪಪ್ಪನ ಕಂಪನಿ ಪಪ್ಪಡ ಮಂತೊಂದು ಪಪ್ಪಡ ಬನೊಚ್ಚಿ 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 ಪಪ್ಪಡ ಕಂಪನಿ ಪಪ್ಪಡ ಮಂತೊಂದು ಪಪ್ಪ ನಾನು ಪಪ್ಪಡ ಮಂತೊಂದಿದ್ದೀರಾ ಪಪ್ಪಡ ಕಂಪಿಟ್ಟು ಪಪ್ಪಡ ಮಂತೊಂದುಲ್ಲೇರು ಪಪ್ಪಡ ಬನೊಚ್ಚಿ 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 ಎಸ್ ಜೋರಾದ ಕೈ ಚಪ್ಪಾಳೆ ನೋಡು ಮ್ಯಾಮ್ ಇರೋ ಬದರೆಂಚ ಓಕೆ ಲೀಲಾವತಿ ಮ್ಯಾಮ್ಗೆ ಜೋರಾದ ಕೈ ಚಪ್ಪಾಳೆ ಬರೋಡು ಎಸ್ ಪೊಪ್ಪನ ಕಂಪನಿ ಪೊಪ್ಪಡ ಮಲ್ತೊಂದುಲ್ಲೆರೆಂದು ಪೊಪ್ಪಡ ಪನೋಡ್ಚಿಗೆ ಅರ್ನ ಕಂಪನಿಯ ಪೊಪ್ಪಡ ಮಲ್ಪುನಾಂಡ ಆರು ಎಂಚಿನ ಮಲ್ಪುನ ಮೇಡಮ್ ಓಕೆ ಎಂಕಲ್ನ ಫಸ್ಟ್ ದ ವಿನ್ನರ್ ಆರ್ಲರ್ ಜೋರಾದ ಕೈ ಚಪ್ಪಾಳೆ ಬರೋಡು ಎಸ್ ಈತ ಚೂರು ಜನ ಉಲ್ಲೇರು ಬ್ಲ್ಯಾಕ್ ಕಲರ್ ಏರಲ್ಲ ಅದು ಬೇರೆ ಓಕೆ ಬ್ಲ್ಯಾಕ್ ಆ ಬ್ಲ್ಯಾಕ್ ಅಮ್ಮ ಒಂದು ಓ ಬ್ಲ್ಯಾಕ್ ನಾರ್ತ್ ವೆಸ್ಟ್ ಬೋರ್ಡ್ ಓಕೆ ಫೈನ್ ಐ ಆಮ್ ಹ್ಯಾಪಿ ಓಕೆ ಬ್ಲ್ಯಾಕ್ ಬ್ಲ್ಯಾಕ್ ಓಕೆ ಬ್ಲ್ಯಾಕ್ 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 ಚಲೋ ಬತ್ತಿನಕ್ಕೆ ಲಂಚನೆ ಉಂಟು ಸ್ಟೇಜ್ ಪಾರ್ಟಿಸಿಪೇಟ್ ನಂಗೆ ಚಿಕ್ಕಂಬರ್ ಅಂಕ ನೆಕ್ಸ್ಟ್ ಕಲರ್ ಬೋರ್ಡ್ ಇಪ್ಪನಿ ಅನ್ನ ಗಂಟೆನೆ ವೈಟ್ ಮಾಡೋದು ಬರ್ತಾರೆ ನಾನು ತೂತನೆ ನೆನಪೇ ಇದ್ದದ ಗಂಟೆ ಅವಕ್ಕೆ ಬಂದ್ಮನಿ ಆಡಲ್ ಲಕ್ಲೆಗೆ ಮರ್ಯಾದೆ ಇಚ್ಚಿ ಮಾಡೋದು ಹೆಂಗೆ ಲೋಕಲ್ ಅಡ್ಡಾಡ್ ಮಾಡಲ್ಲ ಹೆಂಗೆ ಮರ್ಯಾದೆ ಇಚ್ಚಿ ಓಕೆ ಓಕೆ ಬರ್ತೀರಾ ಅಲ್ಲ ಬೇರೆ ಕಲರ್ ಅಂತ ಬಂಡಜಿ ಬಂಡ ವೈಟ್ ಕಲರ್ದ ಅಂಚೋ ನಕಲ್ ಅಂಕಲ್ ನಕಲ್ ಪೂರ ಒಳ್ಳೆ ಗೊತ್ತುಂಟು ಸೊ ಅಕಲ್ ಸ್ಟೇಜಿಗೆ ಬರ್ಪುಜೆ ಇಂಚಾಂಡ್ ಲೆಪ್ಪುಗ ಅಂದು ಓಕೆ ಬರ್ತಾರೆ ವೈಟ್ ಕಲರ್ ಇರ್ನ ವೈಟ್ ಕಲರ್ ಒಳ್ಳೆ ಓಕೆ ಇರ್ನ ವೈಟ್ ಎಸ್ ಫುಲ್ ವೈಟ್ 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 ದುಂಬಲೆ ದುಂಬಲೆ ಎಸ್ ಓಕೆ ವೈಟ್ ವೈಟ್ ಓಕೆ ವೈಟ್ ವೈಟ್ ತುಂಬಲೆ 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 ಎಸ್ ವೈಟ್ ವೈಟ್ ಇನ್ನು ವೈಟ್ ವೈಟ್ ಓಕೆ ಸಿಮಿಲರ್ ಆಲ್ಮೋಸ್ಟ್ ಓಕೆ ಫೈನ್ ವೈಟ್ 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 ಓಕೆ ವೈಟ್ ಓಕೆ ನಮ್ಮ ಇನ್ನೇಸ್ ದ ಇಂಚ ಎದುರ್ಬಲೆ ಬಣ್ಣ ಏರ್ಲ ಎದುರು ಬರ್ಪುಜೆ ದಟ್ಸ್ ಓಕೆ ಪಾರ್ಟಿಸಿಪೇಟ್ ನಕ್ಲೆ ಎದುರ್ಬಲೆ ಎಸ್ ನಿಖಿಲ್ ಅಂಚನೆ ಒಂದು ಬಿರ ಅವ್ರು ನಿಖಿಲ್ ಏರ್ಲೆದ ಬತ್ತ ನಿಖಿಲ್ ಎದ ಬತ್ತ ನಕಲ್ ಅಂಚನೆ ಬಿರ ಒಂದು ನಕ್ಲೆ ಬಣ್ಣ ಇನ್ಸ್ಟ್ರಕ್ಷನ್ ಅಲ್ಲ ಯಾರೆಲ್ಲ ಮನೆ ಓಕೆ ನೆಕ್ಸ್ಟ್ ಕಲರ್ ಎಂಕ ಬೋರ್ಡ್ ಇಪ್ಪುನಿ ನೆಕ್ಸ್ಟ್ ಕಲರ್ ಓಕೆ ಮದಿ ಮಾಡ್ಲಿಕ್ಕೆ ಏನು ಮ್ಯಾಮ್ ಹೌ ಕಲರ್ ನೆಕ್ಸ್ಟ್ ಬೋರ್ಡ್ ರೆಡ್ ಓಕೆ ರೆಡ್ ಕಲರ್ ಬಲೆ ಬಲೆ ಬೇಗ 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 ರೆಡ್ ಕಲರ್ ರೆಡ್ ಕಲರ್ ನಾಯರು ಬಡ ಪಿಂಕ್ ದಕ್ಕೆಲ್ಲ ಬರ್ತು ಓಕೆ ಓಕೆ ಅಲ್ಲ ದಿಕ್ಕಿದ್ಜಿ ರೆಡ್ ಓ ದೇವ ಮೂಲೂರಿ ರೆಡ್ ಪಾಡ್ದೇರಿ
What the red color the shawl daar ullere. Okay, red color shirt daar ullere. Ne mool ordu ullere. Varbu share. Okay, alpa ullere, red jan ullere alpa. Dummale idale. Undu va red. Shawl red ah. Kada mundu red ah. Irun toditna bagi ire. Okay, madam irna red undu. Dumbale sir dumbale. Idu kempa. Uncle red ah. Rattu bande ar gendi jeru. Okay, irna red undu. Okay, red. Okay, fine. Irna red undu. Red. Hey, yaanu poorala banbe. Irna red. Hondu red. Nenu churu nalla churu color maadu arthodu red aare. Irna red. Oh devarane. Irna magale nerla taidini. Bhayangara hushaaru banju. Okay, irna red. Red. Idu yava red? ನಿಮಗೆ ರೆಡ್ಗೆ ಮತ್ತೆ ಪಿಂಕಿಗೆ ವ್ಯತ್ಯಾಸ ಗೊತ್ತಾಗುದಿಲ್ಲ. ನೀವು ಲಿಪ್ಸ್ಟಿಕ್ ತಗೊಳ್ಳುವಾಗ ಹೀಗೆ ಮಾಡ್ತೀರಾ? ನಿಮಗೆ ರೆಡ್ಡೇ ಕಲರ್ ಬೇಡವಾ? ಆಯ್ತು ಲಿಪ್ಸ್ಟಿಕ್ ಏದು ವ್ಯತ್ಯಾಸ ಇಂಜಿನ ಡಾರ್ಕ್ ರೆಡ್ಗೆ ಓ ಒಬ್ಬ ಬರ್ಚಿ ಹೆಂಗೆ ತಡಿಲ್ಲ ಹಾಕೊಂಡು ಬರ್ಚಿ. ಓಕೆ ಇನ್ನ ರೆಡ್ ಬಾರ್ಡರ್ ರೆಡ್ಗೆ ಓ ಪಾಕಿಸ್ತಾನದ ಬಾರ್ಡರ್ ರೆಡ್ಡಾ ಬಾಂಗ್ಲಾದೇಶದನ? ಓಕೆ ಲಾಸ್ಟ್ ರೌಂಡ್ ಫಿನಿಶ್ ಮಾಡ್ಬೇಕಾ? ಲಾಸ್ಟ್ ರೌಂಡ್ ಏರ್ನ ಡ್ರೆಸ್ ಮಲ್ಟಿಪಲ್ ಕಲರ್ ಉಂಡು ಅಕ್ಲಿಲ್ ಲೆತ್ತ ಬರೋಡು. ಓಕೆ ಸೊ ಯಾನ್ ಕೌಂಟ್ ಮಾಡ್ಪೆ ಅಕ್ಲಿನ ಡ್ರೆಸ್ ಜಾಸ್ತಿ ಕಲರ್ ಇಪ್ಪು. ಓಕೆ ಅಕ್ಲಿ ವಿನ್ನರ್ ಆಪ. ನಳಿನಿ ಶರ್ಟ್ ಕೊಡು ನಾನು ಹೋಗುದು. ಓಕೆ ಮಸ್ತ್ ಸಿಂಪಲ್ ಉಂಟು ಡ್ಯಾನ್ಸ್, ಮಸ್ತ್ ಸಿಂಪಲ್. ಸಾಂಗ್ ಪಾಡ್ಲೆ ಗೊತ್ತಿಜ್ಜಿ? ಸಾಂಗ್ ಪಾಡ್ಲೆ ಹೆಂಗೆ ನಲ್ಲಿ ಬರೋರ್ನ ಗೊತ್ತಿಜ್ಜಿ? ಐ ಟ್ರೈ ಮೈ ಬೆಸ್ಟ್. ಏರ್ನ ಎಟ್ಟೆ ಹಾಕೊಂಡು ಅಕಲ್ ವಿನ್ನರ್ ಆದಿಪ್ಪರು. ಸೊ ನೆತ್ತ ಜಡ್ಜ್ ಏರ್ ಆದಿಪ್ಪರು ಬಂಡ ಆಡಿಯನ್ಸ್ ನಕಲ್. ಓಕೆ ಆಡಿಯನ್ಸ್ ನಕಲ್ ಸರಿ ತೂಲೆ ಅರ್ ಬಂದ ಸರಿ ತೂಂದುಲೆ ನಿನ್ನ ಹೆಚ್ಚಿನ ಬಕ್ಕಡೆ ಈ ಮಲ್ಪಿಯ. ಓಕೆ ಅಂಡ ತಿಕ್ಕಂಡು ಓಕೆ ಐದು ನಮ್ಮ ಒಂದು ಇಂಟ್ರೋ ಮಾಡ್ಕೊಡ್ತಾರೆ. ಮ್ಯಾಮ್ ಇರ್ನ ಪುದರ್ ಇಂಜಿನಿಯರ್ ದಾದ ಮಾಡ್ಕೊಂಡ್ರು ಅಲ್ಲಿ ಹೋಲ್ತು ಬೈದಾರೆ ಎಲ್ಲ ಪುದರ್ ಸಹಿತ್ರ ಯಾನು ಕಾವರು ಜನದ ಕೈ ಚಪ್ಪಾಳೆ ಬರಳು. ಓಕೆ ನೆಕ್ಸ್ಟ್ ಬಲೆ ಅಡೆಗೆ ಪಿಸ್ತೂಲ್ ಲೈಟ್ ಇಲ್ಲವೇ ಜಾಗ್ರತೆ ಶೂಟ್ ಮಲ್ಪಡ್ಚಿ. ಓಕೆ ನೆಕ್ಸ್ಟ್ ಬಲೆ ಓಕೆ ಮೊಗೆ ಖುಷ್ ನೈ ಹುआ ಅದ ಎಲ್ಲ ಆಫೀಸ್ಗೆ ರಜೆ ದಿಕ್ಕುಡು ಎಲ್ಲ HR 10,000 ಸ್ಯಾಲರಿ ಜಾಸ್ತಿ ಮಾಡ್ಬೇರು. ಮೋಟಿವೇಶನ್ ಕೊಡ್ತೀನಿ, ಮೋಟಿವೇಶನ್ ಕಮ್ಮಿ ಹಣ ಬಗ್ಗೆ ಬರಲಿ. ಓಕೆ ಕಮ್ ಆನ್ ಸರಿ ಈ ಮೋಟಿವೇಶನ್ ಅಣ್ಣ. ಓಕೆ ಫೈನ್. So please come. Yes. Chappale.
ಸೂಪರ್ ಸರ್ ಗರ್ಲ್ಸ್ ಓಕೆ गाड़ी वाला आया घर से कचरा निकाल, गाड़ी वाला आया घर से कचरा निकाल, गाड़ी वाला आया घर से कचरा। ಸಾಂಗ್ ಮಾಡ್ಲೇವ ಹೆಂಗ್ ಬೆಟ್ ಮಾಡುವ ಜನ ಮಕ್ಕಳು ಸೇರಿದ super last one finish the game yes come on guys the participant boys knuckle bale boys knuckle ekadu participate ಮಾಡ್ತಾರೆ ಆಮೇಲೆ class final round so ಮೇರೆಗೆ ಜನ ವೋಟ್ ಮಾಡ್ತಾರೆ ಕೈ ದೇರ್ಪು ಅಲ್ಲ ನನ್ನ ಗೇಮ್ ಉಂಡು ಅನ್ನ ಮಲ್ಪರೆ ನನ್ನ ಗೇಮ್ ಉಂಡು ಓಕೆ ಏಜ್ ಕೈ ದೇರ್ಪು ಪಕ್ಕ ಒಂಜಿ ಎರಡು ಮೂಜಿ ನಾಲ್ ಐದು ಆಜಿ ಏಳು ಎನ್ಮ ಓರ್ಮ ಪತ್ತೊಂಜಿ 16 17 14 15 16 17 18 ಓಕೆ ಮೇರೆಗೆ ಏಜ್ ಜನ ಗೊಬ್ಬರ 1 2 3 4 5 6 7 8 9 10 11 12 13 14 15 16 17 18 19 20 21 22 23 24 25 26 27 28 29 30 31 32 33 ಓಕೆ ಸರ್ ವಿಜಯಶಾಲಿ ಆಗ್ತಾರೆ ಜೋರಾಗಿ ಕೈ ಚಪ್ಪಾಳೆ ಮಾಡೋವರೆಗೆ ಓಕೆ ಇನ್ನೆಲ್ಲ ರ್ಯಾಂಪ್ ವಾಕ್ ಅವಡ ಪಕ್ಕ ಬಂದು ಫ್ಲೆಕ್ಸ್ ಮಾಡ್ಬಿಡು ಸೇರ್ದೆ ಪೋಲಿ ಸೇರ್ದೆ ಫ್ಲೆಕ್ಸ್ ಮಾಡಿದ್ರೆ ಶೋಕ್ ತೋಚ play but the flex man mister come on music yes buddy super yes come on the flex man brother on the flex man anything Kochi yes sir all the very best congratulations thank you so much for participating everyone thank you so much ma'am age beccha adunu ipadu becche pade ಓಕೆ ಸರ್ ನಾನು ಎಲ್ಲೇ ವಿಷಯ ಇದು ನೆಕ್ಸ್ಟ್ ಕೊಂಚಿ ಮಾಡೆಲ್ಗೆ ಟ್ರೈ ಮಾಡ್ಬೋದು ಗುಡ್ಲಾಡ ಕಾಂಪಿಟೇಷನ್ ಆಗುತ್ತೆ ಮತ್ತೆ ಟ್ರೈ ಮಾಡ್ಬೋದು ಇನ್ನೂ ಫಿಸಿಕ್ ಟ್ರೈ ಮಾಡಿ ಕೊಡಬಹುದು ಸರ್ ನಾಲ್ ಕೊಡೋದೆ ಅಟ್ಟೆ ಫಿಸಿಕ್ ಉಂಡು ರೈಟ್ ಸ್ಮೈಲ್ ಕೊಡ್ತಾರೆ ಓಕೆ ಎಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ನೆಕ್ಸ್ಟ್ ಗೇಮಿಗೆ ಹೋಗಿ ನಡೆದು ಒಂಚಿ ಎಲ್ಲಿಯ ಕ್ವಶನ್ ಉಂಡೆನ ಮೆಲ್ಲ మరి అర్థం పడచ్చు మరి ఇది అర్థం మరి లైన్ కన్నడದಲ್ಲಿ ಜರೆ ಓಕೆ ಒಂದೇ ಕ್ವೆಶ್ಚನ್ ಉಂಟು ನಮಗೆ ಮಾತಾಡಲಿಕ್ಕೆ ಗೊತ್ತು ನಕ್ಷತ್ರ ಓಕೆ ಇನಿ 5 ನಕ್ಷತ್ರ ಬರ್ಸ ಹಾಕ್ಬೇಕು ಉಂಟು ದಟ್ಸ್ ಫೈನ್ ನಕ್ಷತ್ರಗೂ ತುಳುಟುದಾದ ಬಂದ್ಬೇಕು ಒಳ್ಳಿ ಆತ ಓಕೆ ನಾನು ನೆನ್ಪಂತ ಒಂದು ಇಪ್ಲ ಐದು ಬೊಕ್ಕ ಐದು ಮರ ಮಂచి ಗೇಮ್ ಮಾಡ್ಬೇಕು ಗರ್ಲ್ಸ್ ನಕಲ್ ಬಲೆ ಮದುವೆ ಒಂದಿನ ಗರ್ಲ್ಸ್ ನಕಲ್ ಆರ್ ಮ್ಯಾರಿಡ್ ಆರ್ ಅನ್ಮ್ಯಾರಿಡ್ ಗರ್ಲ್ಸ್ ನಕಲ್ ಬಲೆ ಪ್ಲೀಸ್ ಕಮ್ 10 ಜನ ಪಕ್ಕ ಬಲೆ ಐ ಕ್ಯಾನ್ ಕಾಲ್ ಫರ್ದರ್ ಪ್ಲೀಸ್ ಕಮ್ ಚಾನ್ಸ್ ಸಿಕ್ಕಲ್ ನಕಲ್ ಬಲೆ ಮ್ಯಾಮ್ ಅಲ್ಬೋರಿ बोलते ಮ್ಯಾಮ್ ಅಗರ್ ಬನ್ನಿ ಬಲೆ ಜಿ ಆಫೀಸ್ ಬಲೆ ಮರ್ಯಾದೆ ಪ್ರಶ್ನೆ ಇದೆ ಮರ್ಯಾದೆ ಪ್ರಶ್ನೆ ಈಗ ಬೆಟ್ಟೋಡಿ ಇದೆ ಓಕೆ ದೀಪಕ್ ಶೇರೆ ಓಕೆ ಮ್ಯಾರಿ ಮ್ಯಾಮ್ ಪ್ಲೀಸ್ ಕಮ್ ಮ್ಯಾಮ್ ಬಲೆ ಹೆಂಗಿದೆ ದೀಪಕ್ ಅದನ್ನ ಮೇರ್ನ ಹೆಲ್ಪ್ ಬೋರ್ಡ್ ಹಾಕೊಂಡು ಸರ್ ಗರ್ಲ್ಸ್ ನಕಲ್ ಬೋರ್ಡ್ 10 ಜನ ಸ್ಟೇಜ್ ಮ್ಯಾರಿಡ್ ಅಂಡ್ ಅನ್ಮ್ಯಾರಿಡ್ ಬೋತ್ 2 ಜನ ಅಲ್ಲ ಎನಿವನ್ ಎಸ್ ಮ್ಯಾಮ್ ಬಲೆ ಅಕ್ಷತ ಮ್ಯಾಮ್ ಎಲ್ಲರೂ ಜೋರದ ಕೈ ಚಪ್ಪಾಳೆ ಮಾಡೋರಿಗೆ ಸ್ಟೇಜ್ಗೆ ಈ ದಿನ ಫಸ್ಟ್ ಆಗೋದಿನ ಯಾರೇ ಇದಕ್ಕೆ ಯಾರು ಸಜೆಷನ್ ಗೊತ್ತಾನೆ ಪುದರ್ ಏನಾದ್ರು ಬಂದಿದ್ದ ಬಲ್ಲೆ ಅದು ವರ್ಕ್ ಬಂತದ್ದು ಬ್ಯಾಂಕ್ ಪೂರ ಬ್ಯಾಂಕ್ ಅಕೌಂಟ್ ಪೂರ ಕಾಸು ಕಮ್ಮಿ ಇತ್ತು ನಮ್ಮಲ್ಲಿ ಕಾಸು ಕೊಡ್ಬೇಕು ಹೋಗಲ್ಲ ಎತ್ಲ ಓಕೆ ಗೇಮ್ ಮಸ್ಟ್ ಸಿಂಪಲ್ ಉಂಟು ಈಗ ಪೂರ ಅಡಿಗೆ ಮಾಡ್ಬೋದು ಪೀಪಲ್ ಕುಕ್ ರೈಟ್
ಯಾನೊಂದು ರೆಸಿಪಿ ಪನ್ಪೆ ಸೊ ಆಯ್ತಾ ರೆಸಿಪಿದ ಪ್ರೊಸೀಜರ್ ನಿಖಿಲ್ ಪಾನು ಓಕೆ ತಿಂದು ಮಾತ್ರ ಗೊತ್ತಿಪ್ಪ ನಿಂಗೆ ಮಾತ್ರ ಗೊತ್ತಿಚ್ಚಿ ಫೈನ್ ಸುಕ್ಕ ಮಲ್ಪುನಿ ಎಂಚ ಒಂಚ ಎಲ್ಲೆ ಟ್ವಿಸ್ಟ್ ಹೆಂಗೆ ಸತ್ಯ ಗೊತ್ತಿಚ್ಚಿಗೆ ಏರು ಓಕೆ ಬಲೆ ಬಲೆ ಮಮ್ಮಿ ಸುಕ್ಕ ಮಲ್ತು ಕೊರ್ಪೇರು ಬಲೆ ಮಮ್ಮಿ ಸುಕ್ಕ ಮಲ್ತು ಕೊರ್ಪೇರು ನಮ್ಮ ಒಟ್ಟಿಗೆ ನಿಂಕ ಓಕೆ ನೆಟ್ಟೊಂದು ಎಲ್ಲೆ ಟ್ವಿಸ್ಟ್ ಆದ ಬಂಡ ಬೊಕ್ಕ ಫಿಲ್ ಆ್ಯಂಡ್ ಇಂಚೆ ಬರೋದಲ್ಲ ಬಂದ್ ಲಗೇಜ್ ನಿಖಿಲ್ ಕಂಟಿನ್ಯೂಸ್ ಪನೊಂದು ಪೋಡು ಗೊತ್ತಾಂಡೆ ಮಲ್ಪೇರೆ ಗೊತ್ತು ನಿಮಗೆ ಬೊಕ್ಕ ಫಿಲ್ ಆ್ಯಂಡ್ ಪಂಡ್ರೆ ಓಕೆ ಕಂಟಿನ್ಯೂ ಪನೊಂದು ಪೋಡು ಸ್ಟವ್ ಆನ್ ಮಾಡ್ತು ಬನ್ನಲೆದಿದ್ದು ನೀರುಳ್ಳಿ ಒಗ್ಗರಣೆ ಪೂರ ಪಾರ್ದು ಎಣ್ಣೆ ರಾಜ್ಯರು ಮಾಡುವಾರ ಎಣ್ಣೆ ಪಾರ್ದು ಒಗ್ಗರಣೆ ಪೂರ ಪಾರ್ದು ನೀರುಳ್ಳಿ ಪೂರ ಕಟ್ ಮಾಡ್ತಿದ್ದು ಐಕು ಸಜ್ಜಿಗೆ ಪಾಡೋಡು ಕೈಗೆ ಬೊಕ್ಕದಿದ್ದು ನೀರುಳ್ಳಿ ಅವಲೇ ಬಾಕಿ ಬೊಕ್ಕ ಬಂಡೆ ಓಕೆ ನೀರುಳ್ಳಿ ಅವಲೇ ಬಾಕಿ ಟೇಬಲ್ ಡೇ ಸೊ ನೆಟ್ಟೆ ಚಾಪಿಂಗ್ ಟೇಬಲ್ ಡೇ ಬಾಕಿ ನೆಕ್ಕೆ ಎಣ್ಣೆಗೆ ಬಾಳ್ದು ಫೈನ್ ಮೇಡಮ್ ಸುಕ್ಕ ಬೊಕ್ಕ ಪನೀರಜ್ಜಿ ಬೊಕ್ಕ ಅಂತ ಪನೀರಜ್ಜಿ ಕಂಟಿನ್ಯೂ ಪಣೊಂದು ಪೋ ಸ್ಟವ್ ಆನ್ ಮಾಡ್ತದೆ ಪ್ಯಾನ್ ತೀರ್ದು ನೀರುಳ್ಳಿ ಆಂಡ ಬೋಂಡ ಅವಲ್ಲ ಬೋಂಡು ಆರಾಮ ಮಾಡಿ ಸುಕ್ಕ ಮಾಡ್ತಾರೆ ಮಸ್ತ್ ಪೊರ್ತು ಬೋಡು ಸುಕ್ಕ ಮಾಡ್ತಾರೆ ಸ್ಟವ್ ಆನ್ ಮಾಡ್ತದೆ ಪ್ಯಾನ್ ತೀರ್ದು ಎಣ್ಣೆ ಪಾಡ್ದು ನೀರುಳ್ಳಿ ಪಾಡ್ದು ಒಂಚೂರು ಫ್ರೈ ಆದ ಟೊಮೆಟೊ ಫ್ರೈ ಆದ ಚಿಕನ್ ಪಾಡೋಡು ಮಂಜಾಲ ಪೊಡಿ ಪಾಡೋಡು ఒక ಶೋಕ್ ಶೋಕು ಕೋರಿನ ನೀ ಪದ ಚೆವಡಾವು ಫಸ್ಟ್ ಬನ್ನಲಿಡು ದೀದು ಸ್ಟವ್ ಆನ್ ಮಾಡ್ತಿದ್ದು ಎಣ್ಣೆ ಪಾಡೋಡು ಎಣ್ಣೆ ಪಾಡಿ ಬೊಕ್ಕ ಓಕೆ ಮೇಡಮ್ ಟ್ರೈ ಮಾಡ್ದು ಅಂಗಡಿ ಹೋದು ಕೋರಿ ಕೊಂಡೊಟ್ಟದು ಕೋರಿನ ಕೊರ್ಲು ಲುಂಬದು ఆయన మీ పదానికి చెప్పడాడు గుంటువాడు ఎన్ని ముజిలే షోకాపు ಐದು ಮಂಜಲ್ಲ ಪೊಡಿ ಪಾರ್ದು ಒಂಚೂರು ಉಪ್ಪು ಪಾರ್ದು ಮಿಕ್ಸ್ ಮಾಡ್ತಿದ್ದು ಐದು ಬೊಕ್ಕ ಓಕೆ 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 ಮೈಕೋರ್ಲ ನೆಕ್ಸ್ಟ್ ನಾನೊಂದು ಚಾನ್ಸ್ ಕೊಡ್ಪೆ ನಾನೊಂದು ಚಾನ್ಸ್ ಕೊಡ್ಪೆ ಒಂಚು ಮಸ್ತ್ ಉದ್ದ ಬಂಡಿನಿ ಯಾರು ತಿಕ್ಕ ಓಕೆ ಮ್ಯಾಮ್ ಇಲ್ಲ ಸಜ್ಜಿಗೇನು ಇಂದೇ ಪದಲ್ಲೇ ಇಲ್ಲ ಸಜ್ಜಿಗೇನು ಬೇಯ್ಪಾಲೆಂಚಿ ಹನ್ನೆರಡು ಯಾರು ಸಜ್ಜಿಗೆ ಅನ್ಬೇಕು ಓಕೆ ಬೋಡೆ ಅಪ್ಪೋ ಸುಕ್ಕ ಮಲ್ತಿದ್ದೀರಮ್ಮ ಅದು ಸುಕ್ಕ ಕಾಪುಡು ಓಕೆ ಓಕೆ ಬೋಡೆ ಶುರು ಮಾಡಿ ಗ್ಯಾಸ್ ಸ್ಟವ್ ಆನ್ ಮಾಡ್ತಿದ್ದು ಐದು ಬನ್ನಲೆದಿದ್ದು ಗ್ಯಾಸ್ ಸ್ಟವ್ ಆನ್ ಮಾಡಿ ಮಾಡಲಿ ಪೊತ್ತಾರೆ ನನ್ನಾದಿಗೆ ಗೊತ್ತು ನಾವು ಗ್ಯಾಸ್ನೇ ಗೊತ್ತು ನಂಗೆಲ್ಲ ಸುಕ್ಕ ಆನ್ ಮಾಡಿ ಗೊತ್ತು ನೀವು ಲೈಟ್ ಆಡು ಮತ್ತೆ ನಿಜ ಓಕೆ ಪಾಡು ಬನ್ನಲೆಗೆ ಎಣ್ಣೆ ಪಾರ್ದು ಒಗ್ಗರಣೆ ಪಾರ್ದು ನೀರುಳ್ಳಿ ಪೂರ ಪಾರ್ದು ಫ್ರೈ ಆಗೋಡು ಐಕ್ ಚೂರು ನೀರು ಪಾಡೋಡು ಓಕೆ ಸುಕ್ಕ ಸುಕ್ಕ ಇಂಟು ಸುಕ್ಕ ಬೋಡು ಸ್ಟವ್ ಆನ್ ಮಾಡ್ತಿದ್ದು ಪ್ಯಾನ್ ತೀರ್ದು ಎಣ್ಣೆ ಪಾರ್ದು ನೀರುಳ್ಳಿ ಟೊಮೆಟೊ ಪೂರ ಪಾರ್ದು ಫ್ರೈ ಆದ ಐಕು ಕೋರಿ ಪಾರ್ದು ಅವು ಬೇಯರದಿ ಓಡು ನೆಕ್ಸ್ಟ್ ಮಸಾಲೆ ಬೋಂಡು ನೆಕ್ಸ್ಟ್ ಲೆಮನ್ ರಿಚ್ ಸ್ಟವ್ ಆನ್ ಮಾಡ್ತಿದ್ದು ಪ್ಯಾನ್ ತೀರ್ದು ಎಣ್ಣೆ ಪಾರ್ದು ನೀರುಳ್ಳಿ ಪಾರ್ದು ಟೊಮೆಟೊ ಪಾರ್ದು ಮಂಜಲ್ದ ಪೊಡಿ ಪಾರ್ದು ಚಿಕನ್ ಪಾರ್ದು ಫ್ರೈ ಮಲ್ತದು ಸೈಡ್ ಹಿಡ್ದು ಓಡು ಜೀವನಾರ್ಥ ನಂಟು ಜೀವನಗ ಬೋಪನಂಚಿನ ಸಮಯ ಗುರು ಹಿರಿಯನಕಲು ಗುಲ್ಲದು ಎಂಕ್ಲೆಗೆ ಆಣವು ಎಂಕ್ಲೆಗೆ ನಿಕಲ್ನ ಪೊಣ್ಣು ಕೊರ್ಪ ಪೊಣ್ಣು ನೆಟ್ಟ ಸಾಂಕ್ಲೆ ಪಂಡದು ಆಪಿನ ಒಂಜಿ ಕಾರ್ಯಕ್ರಮನೇ ಮದಿಮೆ ನಿಕ್ಲೆಗೆ ಏರೆ ಕಾಂಡಲ ಮದರೆಂಗಿಗೆ ತುಂಬು ದಾದ ಪಣ ಅಂತ ಗೊತ್ತುಂಡ ಓ